ಬ್ರಹ್ಮಕಲಶೋತ್ಸವ ಪಂಡ ಐನಾಜಿ ದಿನ ಆಪನಂಚಿನ ಕಾರ್ಯಕ್ರಮಡು ಭಕ್ತರು ಬರ್ಪೇರು ವೈದಿಕ ಕಾರ್ಯಕ್ರಮ ಆಪುಂಡು ಅಂಚನೆ ಅನ್ನದಾನದ ಕಾರ್ಯಕ್ರಮಗಳ ಮುಂಚೆ ಕರೆಕ್ಟ್ ಸಭಾ ಕಾರ್ಯಕ್ರಮ ಆಪುಂಡು ಪರಮಪೂಜ್ಯ ಸ್ವಾಮೀಜಿಗಳ ಆಶೀರ್ವಚನ ಕಾರ್ಯಕ್ರಮಗಳು ಐತೊಟ್ಟಿಗೆ ಬತ್ತನಂಚಿನ ಭಕ್ತಾಭಿಮಾನಿಗಳು ಒಂಜಾತ್ ಮನೋರಂಜನೆ ತಿಕ್ಕೊಡು ಮನ್ಪುನಂಚಿನ ಉದ್ದೇಶಲ ದೇವಸ್ಥಾನದ ಹಿನ್ನೆಲೆ ಇಪ್ಪುಂಡು ಒಂಜಾತ್ ಭಕ್ತರನ್ನು ಆಕರ್ಷಣೆ ಮಲ್ಪಡೊಂದು ಐಕೆ ಬೋಡಾದ ಪದಾಳ ಸುಬ್ರಹ್ಮಣ್ಯ ದೇವಸ್ಥಾನದ ಈ ಬ್ರಹ್ಮಕಲಶೋತ್ಸವಡ್ಲ ಬೇತೆ ಬೇತೆ ರೀತಿಯ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಆಯೋಜನೆ ಮಾಡ್ತಿದ್ದಾರೆ. ಆ ರೀತಿಯ ಕಾರ್ಯಕ್ರಮ ಆಪುಣ ಪಂಡದು ಐತ ಸಮಿತಿದ ಸಂಚಾಲಕರು ಸುರೇಶ್ ಅತ್ರ ಮಜಲು ಆಡಳಿತ ಸಮಿತಿದ ಉಪಾಧ್ಯಕ್ಷರಲ್ಲ ಅಂದ ಮೇರೆ ಅರಡ ಪಾತಿರಕ ಸರ್ ನಮಸ್ತೆ. ಬ್ರಹ್ಮಕಲಶೋತ್ಸವದ ಬಾರಿ ಸಂಭ್ರಮಡುಳ್ಳಾರೆ ಇನಿ ಹೊರೆ ಕಾಣಿಕೆ ಬಾರಿ ಎಂಚ ಆತದೆ ನನ್ನದುಂಬುಕು ಕಾರ್ಯಕ್ರಮಗಳು ಏನಿಂಟದಕ್ಕೆ ಆರಂಭ ಆಪುಡು ಆ ರೀತಿ ನಡಪೇರಂಡು ಪಂಡ ಬ್ರಹ್ಮಕಲಶ ಪುಣ್ಯ 12 ವರ್ಷ ಗೊರ ಇಡೀ ನಮ್ಮ ದೇವರನ್ನ ಒಂಜಿ ಶಕ್ತಿ ಇನ್ನು ನನಾತ್ ದಿಂಜಾಪನಂಚಿನ ಒಂಜಿ ಪ್ರಯತ್ನ ಬ್ರಹ್ಮಕಲಶೋತ್ಸವದ ಮೂಲ ಉದ್ದೇಶ. ಕೇವಲ ಬ್ರಹ್ಮಕಲಶೋತ್ಸವ ಅಂಡ ನಮಕ್ಕ ವೈದಿಕ ಕಾರ್ಯಕ್ರಮ ಐತೊಟ್ಟಿಗೆ ಅನ್ನ ಸಂತರ್ಪಣೆ ಇದು ಎರಡು ವಿಶೇಷವಾದ ಅಂಶ ಅಣ್ಣ. ಪ್ರಸ್ತುತ ಕೇವಲ ಎರಡು ಅಂಶನೇ ಮುಖ್ಯ ಆಯ್ತು. ಜನಕ್ಕಳಿಡೆ ಬರಡ್ದಂಡ ಜನಕ್ಕಳನ್ನ ಅಭಿರುಚಿಗೆ ತಕ್ಕ ಒಂಜಿ ಆತು ನಮ್ಮ ಎಡ್ಡೆಡ್ಡ ಕಾರ್ಯಕ್ರಮ ಕೊಂಡ ಭಕ್ತರಾಗಲಿ ಆ ದೇವಸ್ಥಾನದ ದೇವರ ದರ್ಶನ ಮಲ್ಪೇರು ಐತೊಟ್ಟಿಗೆ ಒಂಜಿ ಆತು ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಎಡ್ಡೆಡ್ಡ ಕಾರ್ಯಕ್ರಮ ಕೊಡ ನಮ್ಮ ಜೀವನ ಶೈಲಿ ಹಿಂದೂ ಸಮಾಜದ ಹೆಂಚಿನ ನಮ್ಮ ಬದುಕುವಂಚಿನ ವ್ಯವಸ್ಥೆ ಉಂಟು ನೀನು ಮಾತ್ರ ಜನಕ್ಕಳಿಗೆ ಕೊಡ್ಪಂಚಿನ ಪ್ರಯತ್ನ ನಮ್ಮ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಮೂಲಕ ಮಾಡ್ತಂದಿಲ್ಲ. ಒಂಜಿ ಎರಡು ಪ್ರಮುಖ ಅಂಶಗಳು ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಐತೊಟ್ಟಿಗೆ ಅಲಂಕಾರ. ಈ ಬ್ರಹ್ಮಕಲಶದ ಒಂಜಿ ವಿಶೇಷತೆ ಪಂಡ ಪ್ರಚಾರ ಒಂಜಿ ಅಂಗ ಅಂಡ ಅಲಂಕಾರ ನೊಂಜಿ ಅಂಗ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮೂಜಿನ ಅಂಗ. ಈ ಮೂಜಿ ಯಶಸ್ವಿ ಅಂಡ ಜನಸಂಖ್ಯೆ ಆಟೋಮೆಟಿಕ್ ಅಲ್ಪ ಬರ್ಪುಂಡಿ ಪಂಡ ಜನಕ್ಕಳು ತೂಪಣೆ ಒಂಜಿ ವೈದಿಕ ಕಾರ್ಯಕ್ರಮ ಎಂಚಂಡು ತೂಪೇರ ಐತೊಟ್ಟಿಗೆ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡ ತೂಪೇರು ಒಂದೇನು ಗಮನ ದೀದು ನಮ್ಮ ಜನಕ್ಕಳನ್ನ ಸ್ಥಳೀಯ ನಮ್ಮ ಸಮಾಜದ ಜನಕ್ಕಳನ್ನ ಅಭಿರುಚಿಗೆ ತಕ್ಕ ಅಂಚನೆ ಒಟ್ಟು ಎಡ್ಡ ಒಂಜಿ ಕಾರ್ಯಕ್ರಮ ಒಂದ ಒಂಜಿ ದಾಸವಾಣಿ ಆದಿಪ್ಪು ಭಕ್ತಿ ರಸಮಂಜರಿ ಆದಿಪ್ಪು ವಿಠಲ್ ನಾಯ್ಕರ್ನ ಒಂಜಿ ಕಾರ್ಯಕ್ರಮ ಉಂಡು ನಮ್ಮ ಕಲ್ಲಡಕ ಐಟ್ ಹಿಂದೂ ಸಮಾಜವು ಎಡ್ಡೆಡ್ಡೆ ಮೆಸೇಜ್ ಕೊರ್ಪಂಚಿನ ಕಾರ್ಯಕ್ರಮ ಉಂಡು ಅವಳ ಭಾರಿ ಪ್ರಾಮುಖ್ಯ ಐತ ಬಗ್ಗೆ ಜನಕ್ಕೆ ಅಭಿರುಚಿ ಉಂಡು. ಐತೊಟ್ಟಿಗೆ ನಮ್ಮ ಜಗದೀಶಾಚಾರ್ಯರು ಪುತ್ತೂರ್ದಾರು ಆರ್ಲ ಎಡ್ಡೆ ಕಾರ್ಯಕ್ರಮ ಕೊರ್ಪನಾರು ಭಕ್ತಿ ರಸಮಂಜರಿ ಮಾಡಿದೆ ಆರ್ನ ಕಾರ್ಯಕ್ರಮ ನಮ್ಮ ಆಯೋಜನೆ ಮಾಡ್ತದ. ಐತೊಟ್ಟಿಗೆ ಒಂಜಿ ಕಡೆ ನಿರಂತರ ಭಜನೆ ಕಾಂಡಿಡಿದ ಬಯ್ಯ ಮುಟ್ಟೆ ಭಜನೆಯನ್ನು ನಡೆತಂದಿಪ್ಪುಂಡು ಒಟ್ಟು ಕಾಂಡಿಡಿದ ನಮ್ಮ ಸ್ಥಳೀಯ ಜೋಕ್ಲೆಂಚಿನ ಸ್ಥಳೀಯವಾಯಿನ ಅಂಗನವಾಡಿ ಜೋಕ್ಲೆಗೆ ಆದಿಪ್ಪು ಮಲ್ಲ ಮುಲ್ಪದ ಬೆನ್ಪುಣಂಚಿನ ಜವನಿಗೆ ಅಕ್ಕಲ್ನ ಓ ಪ್ರತಿಭೆ ಉಂಡ ಆ ಪ್ರತಿಭೆದ ಅನಾವರಣಗಾದ ವೇದಿಕೆಗಳ ನಿರ್ಮಾಣ ಮಾಡ್ತದ. ಐನಾತ್ ನಮ್ಮ ಸ್ಥಳೀಯ ಜನಕ್ಕಳನ್ನ ಅಭಿರುಚಿಗೆ ತಕ್ಕಂತೆ ಅಕ್ಕಲ್ನ ಓ ಆಸಕ್ತಿ ಉಂಡ ಅಕ್ಕಲ್ನ ಎಡ್ಡೆಡ್ಡೆ ರೀತಿಯ ನಮ್ಮ ದೇವರಿಗೆ ಸಂಬಂಧಪಟ್ಟನ ಪ್ರತಿಭೆಲೆಗೆ ಒಂಜಿ ಪೂರಕವಾದ ವೇದಿಕೆ ನಿರ್ಮಾಣ ಮಾಡ್ತದ. ಐಟ್ ಭಜನೆಗೆ ಮೂಲ ಬೇತೆ ವೇದಿಕೆ ಕೊಡ್ತದೆ ನಮ್ಮ ನಡು ಸರ್ ಜಯರಂಭಟ್ಟನ ವೇದಿಕೆ ಅವಳು ತೀರ್ಥ ಮಯೂರ ಕಲಾ ವೇದಿಕೆ ನಮ್ಮ ಕಾಂಡಿಡಿದ ಬಯ್ಯಮಠ ನಿರಂತರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡಪುಂಡು. ಒಟ್ಟು ಕಾರ್ಯಕ್ರಮಗಳು ರಡ್ಡು ನಾಟಕ ಎಲ್ಲ ಕೊಡ್ತಾ ಅವಳ ಸ್ಥಳೀಯವಾಯಿನ ನಮ್ಮ ಯುವ ಉಬ್ಬಾರ್ದ ಪ್ರತಿಭೆಲ್ಲ ಉಬ್ಬಾರ್ದಕ್ಕಲ್ಲ ನಾಗಮಾಣಿಕ್ಯ ಮನ್ಪುಣ ಎಡ್ಡೆ ನಾಟಕ ಮನ್ಪುಣ ಒಂಜಿ ಪುದುಗಾರ್ಥ ಪಡಿತರ ನಾಟಕವು ಐಕ್ಲಂಜಿ ಅವಕಾಶ ಕೊಡ್ತಾ ಅದೊಟ್ಟಿಗೆ ಮೂಡಬಿದ್ರದ ಒಂದು ಯಶಸ್ವಿ ಕಲಾವಿದರಿನ ನಾಟಕ ಅವಳು ನಮ್ಮ ಜವಣಿಯರಂಜಿ ಬೇಡಿಕೆ ಮಿತ್ತ ಐಕ್ಲಂಜಿ ಅವಕಾಶ ಕೊಡ್ತಾ ಅದರೊಟ್ಟಿಗೆ ನಮ್ಮ ಬಪ್ಪನಾಡು ಕ್ಷೇತ್ರ ಮಹಾತ್ಮೆ ಬಪ್ಪನಾಡು ಮೇಳದಾಗಲ್ಲ ಒಂಜಿ ಆಟ ಆಗಲೇ ಅವಕಾಶ ಕೊಡ್ತಾ ಅವು ಐಟು ನಮ್ಮ ದಿನೇಶ್ ಕೊಡೋಬೋದ ಬಂಡ ಆಯ್ತು 6ನೇ ಅಭಿಮಾನಿ ತಂಡ ಉಂಡು. ಒಟ್ಟು ನಮ್ಮ ಸ್ಥಳೀಯ ಜನಕ್ಕೆಲ್ಲ ಅವು ಬ್ರಹ್ಮಕಲಶ ರಾತ್ರಿ ಬ್ರಹ್ಮಕಲಶ ದಾನಿ ಒಟ್ಟು ಮಧ್ಯಾಹ್ನಗ ಇಡೀ ಕಾಂಡಿಡಿದ ಬಯ್ಯ ಮುಟ್ಟ ಬ್ರಹ್ಮಕಲಶದ ಮೂಲ ಉದ್ದೇಶನೇ ಬತ್ತಿನ ಜನಕ್ಕಳು ಸಂತೃಪ್ತಿ ಅವಡಂದು ದೇವರಿಗೆ ನಮ್ಮ ಮಂಚ ಸಂತೃಪ್ತಿ ಮಲ್ಪನ ಬತ್ತಿನ ಭಕ್ತಾದಿಲ್ಲ ಸಂತೃಪ್ತಿ ಮಲ್ತು ಪೋಡು ಆಗಲೇ ಮನಸ್ಸಿಗೆ ತೃಪ್ತಿ ಆಗಿ ಕೂಡಲೇ ಆಗಲೇ ಮನಸ್ಸು ತೃಪ್ತಿ ಆಪಣ ಜನ ಕಾರ್ಯಕ್ರಮ ಮನಸ್ಸುಗಳ ತೃಪ್ತಿ ಆಡು ಬಂಜಿಲ ತೃಪ್ತಿ ಆಡು ಇಂಚಿನ ಒಂಜಿ ಯಶಸ್ವಿ ಕಾರ್ಯಕ್ರಮಕ್ಕೂ ನಮ್ಮ ತೀರ್ನಾಥ ಭಂಗ ಮಾಡ್ತದೆ ಎಡ್ಡೆ ರೀತಿಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪೂರ ಆಯೋಜನೆ ಮಾಡ್ತದೆ ಮಾತಾ ಊರ್ದಾಗ ಆಯೋಜನೆ ಮಲ್ಪಡಂಡ ಇನಿ ಕೂಡ ಇರ್ತಂದು ಆಪಣ ಮಲಮಲ್ಲ ಟೀಮದ ಕಾರ್ಯಕ್ರಮಗಳ ಒಂಜಾತ್ ತಿಂಗಳದ ಪಿರವಡಿನೆಕ್ ಆಯೋಜನೆ ಮಲ್ತ ಸುಮಾರು ಸಮಯ ದಿಂಜೆ ಮಲ್ತ ಬಂಡ ಅಕ್ಲ ಡೇಟಿಂಗ್ ಹೊಂದಾಣಿಕೆ ಅವಡು ಐಟ್ಲ ಒಂಜಿ ಮುಳುಕಿದ ತುಳುನಾಡು ವೈಭವನ ಒಂಜಿ ಉಂಡು ಎಡ್ಡೆ ಒಂದು ಪ್ರಯೋಗ ಒಂಜಿ ಮುಳುಕಿದ ಚಂದ್ರನ ಸುವರ್ಣ ಮಣ್ಣಾರ್ನ ತುಳುನಾಡು ವೈಭವ ಅಂತ ಅಕ್ಲ ಈ ಐತೆ ದೈವಿಕವಾಯಿನ ಒಂಜಿ ವಿಚಾರವನ್ನು ಇಟ್ಟುಕೊಂಡದ್ದು ಅಕ್ಲ ವಿಶೇಷವಾಯಿನ ಒಂಜಿ ಕಾರ್ಯಕ್ರಮ ಕೊರೊಂದಿಲ್ಲ ಒಟ್ಟು ನಮ್ಮ ಊರಿಗೂ ಪಸತ್ತು ನಮ್ಮ ಹೂ ಕೊರ್ನಲ್ಲ ಅವು ನಮ್ಮ ಈ ಸ್ಥಳೀಯವಾಯಿನ ಉಪ್ಪಿನಂಗಡಿದ ಊರಿಗೂ ಪುಸತ್ತಾಯಿನಂಜಿ ಪ್ರಯೋಗ ಮಲ್ಪನ ಅಂಚನ ಐತೊಟ್ಟಿಗೆ ಜನಕ್ಕಳ ಮನಸ್ಸಿಗೆ ಎಂದಿದೆ ಹೆಚ್ಚಿನ ಭಕ್ತಾದಿಲು ದೇವಸ್ಥಾನಕ್ಕೂ ಬರ್ತದೆ ಆ ದೇವರನ್ನ ದರ್ಶನ ಮಾಡ್ತದೆ ಮುಲ್ಪದ ಆ ದೇವರನ್ನ ಪ್ರಸಾದನ ಸ್ವೀಕಾರ ಮಾಡ್ತದೆ ಮನಸ್ಸು ತೃಪ್ತಿ ಆಪ್ಲೆಕ್ಕ ಮುಲ್ಪದ ಸಾಂಸ್ಕೃತಿಕ ಕಲಾ ವೈಭವ ಹೋ ಮಾತುಂಡ ಮಾತು ಆಸ್ವಾದಿಸದು ಅಕ್ಲೊಂಜಿ ನೆಮ್ಮದಿದ ಬದುಕಿನ ಆ ದೇವರ ಕರುಣೆ ಸಾರ ಇಂಕ್ಲು ತೀನಾದ ಭಂಗ ಬರೋದಿಲ್ಲ ಕರುಣೆ ನಾ ಒಂಜಿ 2 ತಿಂಗಳು ದಿಂಚಿ ಹೊಂದಾಣಿಕೆ ಸಮಯದ ಹೊಂದಾಣಿಕೆ ಅವಡು ನಾಟಕದ ಕಲೆಗೆ ಬಕ್ಕ ಬೇತೆ ಬೇತೆ ರಸಮಂಜರಿ ದಕ್ಕಲೆಗೆ ಪರ ಇದು ಮತ್ತಂತೆ ಸುಮಾರು ಕಷ್ಟ ಆತನು ಹೊಂದಾಣಿಕೆ ಮಲ್ಪನೆ ಗೊತ್ತು ಒಂಜಿ ದಿನ ತಾಣ ನಮಗೆ ತೊಂದರೆ ಅಜ್ಜಿ ಮುಜಿ 4 ದಿನದ ಕಾರ್ಯಕ್ರಮ ಮಾಡ ಆ ಟೈಮಿಂಗ್ ಸೆಟ್ಟಿಂಗ್ ಅದರೊಟ್ಟಿಗೆ ಸ್ಥಳೀಯ ಪ್ರತಿಭೆಗಳಿಗೆ ಅವಕಾಶ ಕೊರೋಡು ಸ್ಥಳೀಯ ಸುಮಾರು ಜನದ ಡಿಮಾಂಡ್ ಲಾಸ್ಟ್ ಮುಟ್ಟ ಏರ್ಲ ಕೇಂಜೇರಿ
ಎಂಕ್ಲ ಕಾರ್ಯಕ್ರಮ ಆಯೋಜನೆ ಮಲ್ಪನಾಗ ಒಂಜಿ ಮಿಡ್ಲ್ ಒಂಜಿ ಗಂಟೆ ಗ್ಯಾಪ್ ಕೊಡ್ತಾ ಎಂಕ್ಲಿಗೆ ಗೊತ್ತು ಕಡೆಗೆ ಜನಕ್ಕೆ ನಮ್ಮ ಊರ್ದಾಗ್ಲಿಕ್ಕೆ ಏನು ಬೇರೆ ಅವಕಾಶ ಅಂದರೆ ಕೊರ್ಜಿಂದ ಆಯ್ತಾ ಪೂರಾ ಬ್ಯಾಡ್ ಒಪಿನಿಯನ್ಸ್ ಎಂಕ್ಲೇ ಬರ್ಬಿಡು ಎಂಕ್ಲೆ ಸ್ಥಳೀಯರಿಗೆ ಅವಕಾಶ ಕೊರ್ಜಿ ಇருந்து ಅವು ಎಂಕ್ಲಿಗೆ ಆ ಸೂಚನೆ ತುಂಬ ಇತ್ತು ಮನೆ ಎಂಕ್ಲೆ ಐಟ್ ಮಾತ್ರ ಈ ಕಾರ್ಯಕ್ರಮ ಅಲ್ಪ ಎಂಕ್ಲೆ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ಅಲ್ತ ಎಂಕ್ಲಿಗೆ ಅನುಭವ ಇತ್ತು ನಡೆದಾರ ಅಕ್ಲೆಲ್ಲ ಸ್ಥಳೀಯರಿಗೆಲ್ಲ ಏರಿಗೆಲ್ಲ ಅವಕಾಶ ಇದ್ದಿಂದ ಆತಜಿ ನಿರಂತರ ಈ ವರ್ಷದ ವಿಶೇಷತೆ ಬಂಡ ಪ್ರತಿದಿನ ಇನ್ನಿ ಬಯ್ಯಾಗ ಸ್ಟಾರ್ಟ್ ಆಗ್ಬೋದು ಇನ್ನು ಎಪ್ಪೋಲ ನಮ್ಮ ಹೊರೆ ಕಾಣಿಕೆ ದಾನಿ ರಾತ್ರಿ ಕಾರ್ಯಕ್ರಮ ಪೂಜೆ ಬಯ್ಯಾಗ ಒಂಜಿ ತಂತಿರ್ಲಿಕ್ಕೆ ಒಂಜಿ ಪೂರ್ಣ ಕುಂಭಕಲಶ ಮಾತ್ರ ಇಪ್ಪುಂಡು ಆಂಡ ಈ ನಿತ್ಯಂಜಿ ಆದ ಮಂಡ ಕಾರ್ಯಕ್ರಮ ಆ ತಿಂಗಳಿಗೆ ಕೊನೆಡ್ದಾರ ಇನ್ನಿ ರಾತ್ರಿ ಹಿಡಿದೇ ಕಾರ್ಯಕ್ರಮ ನಿರಂತರ 23 ತಾರೀಕು ಮಟ್ಟಲ್ಲಿ ನಡಪುಂಡು ಅಂಚೆ ನಿರಂತರ ಎಂಕ್ಲೆಗೆ ದಿನಕ್ಕೆ 5,000 ಆಂಡ 5,000 ಶನಿವಾರ ಒಂಜಿ 10,000 ಜನ ಸೇರೋ ನಿರೀಕ್ಷೆ ಉಂಡು ಒಟ್ಟು ಒಂಜಿ 35,000 40,000 ಸಂಖ್ಯೆ ಸೇರಿನ ಮಂಡ ಉಪ್ಪಿನಂಗಡಿದ ಈ ಆಸುಬಾಸುಡು ಸುಬ್ರಹ್ಮಣ್ಯ ದೇವರನ ದೇವಸ್ಥಾನ ಒಲ್ಲಜ್ಜಿ ವಿಶೇಷವಾದ ಮುಲ್ಪದ ಸುಬ್ರಹ್ಮಣ್ಯನಾಗ ಒಂದು ಇತಿಹಾಸ ಬೇತಿನುಂಡು ಎತೋ ಭಕ್ತಾದಿಲ್ನ ಕಷ್ಟನ ಪರಿಹಾರ ಮಂತ್ರಂಜಿನ ದೇವರು ಸುಬ್ರಹ್ಮಣ್ಯ ದೇವರು ವಿಶೇಷವಾದ ಸಂತಾನ ಭಾಗ್ಯ ಅಂದ್ರೆ ಎಂಕ್ಲೆ ಗೊತ್ತಿಪ್ಪು ಅಕ್ಲೆ ಬತ್ತ ಮೂಲು ಪರಕ್ಕೆ ಬಂದು ಓದಿಪ್ಪೇರು ಅಕ್ಲೆ ಸೇವೆ ಕೊಂದವನನ್ನು ಎಂಕ್ಲೆ ಗೊತ್ತಾಪಣೆ ಪನ್ಪೇರು ಎಂಕ್ಲೆ ಮೂಲು ನೆತ್ತೊಂದು ಪೋಯ ಎಂಕ್ಲೆನ ಎಂಚಿನ ನೆನವರಿಕೆ ಈಡೇರ್ತದೆ ಎಕ್ಕ ಹೊಡೋದು ಎಂಕ್ಲೆ ಮುಲ್ಪ ದೇವರಿಗೆ ಸೇವೆ ಕೊರೊಂದಿಲ್ಲ ಅಂತ ಬಣ್ಣ ಗೊತ್ತಾಪಣೆ ಅಂಚಿನ ಅದು ಒಟ್ಟು ದೇವರನ್ನ ಆ ಶಕ್ತಿ ಮುಲ್ಪ ವಿಶೇಷವಾದೊಂದು ಒಂಜಿ ಘಟನೆ ಆಣ ಮಲ್ಪ ನಿಮಗೆ ಗೊತ್ತಿಪ್ಪು ನಮ್ಮ ಸುಬ್ರಹ್ಮಣ್ಯ ದೇವರಿಗೆ ಒಂಜಿ ಕೆಲವು ವರ್ಷ ತುಂಬು ಮುತ್ತ ಪ್ರೈಕ್ಲು ಒಂಜಿ ರಥ ಕೊಂಡು ಕೊರಿಯರು ಅವು ಸಾಧಾರಣ ಕೋಟೇಶ್ವರದ ಬತ್ತನ್ರಿ ನಿರಂತರ ಬೋದು ರಾತ್ರಿ ಎನ್ಮಾಂಟೆ ಅನಗ ಮೂಲು ಉಂಟು ನಾವು ರಥ ಆತಂಡ ಆ ವಾಹನ ಒವ್ವೇ ಎಡೆ ತಡೆಜ್ಜಾಂಡು ಉಬಾರ ದೇವಸ್ಥಾನ ಪೂಜೆ ಅದು ಬತ್ತಂದ್ರೆ ಸೀದಾ ಬತ್ತಂದ್ರೆ ಮೂಲು ಅಕ್ಲೆಲ್ಲ ಗೊತ್ತುಜಿ ಎಂಕ್ಲೆಲ್ಲ ಐತ ಬಗ್ಗೆ ಆತ ಗಮನಜ್ಜಾಂಡು ಸುಮಾರು ಮುಲ್ಪಡ್ದು ಒಂಜಿ 500 ಮೀಟರ್ ತುಂಬುವನಾಗ ರಥ ಒಲೆ ಉಂಟುಂಡು ವಾವ ನಮ್ಮನೆ ಇನ್ನು ರಿಪೇರಿ ಮಲ್ತೇರಿ ದಾಲ ಪ್ರಾಬ್ಲಮ್ ತೋಜಿಂದಿಜ್ಜಿ ಎಂಚ ಮಲ್ತಿನ ಗಾಡಿದ ಸಮಸ್ಯೆದಲ್ಲಜ್ಜಿ ಗಾಡಿ ಮುಂದೆ ದುಂಬ ಒಪ್ಪುಜಿ ಮಲ್ಲ ಗಾಡಿ ಗಣೇಶ್ ಶಿಪ್ಪಿಂಗ್ದಾಗಲ್ಲ ಸ್ಥಳೀಯ ಭಕ್ತಾದಲ್ಲಿ ಏರ ಗಮನ ಕಾಣ್ತೀರಿ ಮೂಲ ಸುಬ್ರಹ್ಮಣ್ಯ ದೇವರು ನಂಜಿ ದೇವಸ್ಥಾನ ಉಂಡು ಅಲ್ಪನಿಗೆ ಕೈ ಮುಗಿದು ಬತ್ತಾರೆ ಹಾಗೆ ಅನ್ನೋ ಇಜ್ಜಿವಣ್ಣ ಬಾತಿರ ಬತ್ತಂడి ಆನೆಯ ಬತ್ತಂడి ಅಲ್ಪದ ಸುಬ್ರಹ್ಮಣ್ಯ ರಥವನ್ನು ಪುಣಕಲ್ನ ಕೊರ್ಪುಣಕಲ್ಲ ಪೂರ ಟೀಮ್ ಬರ್ತದೆ ಮೂಲ ದೇವರನ್ನ ವಿಶೇಷವಾದ ಬಾಕಲಿ ಎತ್ತದ ಪ್ರಾರ್ಥನೆ ಮಾಡ್ತದೆ ಅರ್ಧ ಗಂಟೆ ಆಡೋಣ ರಥ ಬಿದ್ದಾಡ್ದು ಹೋಗ್ತದೆ ಒಂದು ಎಂಕ್ಲು ಆ ಸಲುಟ್ ಎಂಕ್ಲು ಎತ್ತ ರಥವನ್ನು ಮುಲ್ಪರ್ದೆ ಅಡಿಮುಟ್ಟು ಎಂಕ್ಲೆಲ್ಲ ಬೋತ ಆ ನೆರ್ಚಿಲ್ ಬಣ್ಣ ಬಾಗೋಡು ರಥ ಸುಮಾರು ಒಂಜಿ 3 ಗಂಟೆ ಉಂಟು ಪಕ್ಕ ಮೂಲ ಪ್ರಾರ್ಥನೆ ಮಾಡ್ತದೆ ಒಂಜಿ ಅರ್ಧ ಗಂಟೆ 1 ಗಂಟೆದಲ್ಲಿ ರಥ ಬಿದ್ದಾಡ್ದ ಇನ್ನತೆಗೆ ಬೋತುಡು ಅಂದರೆ ಸುಬ್ರಹ್ಮಣ್ಯ ಸುಬ್ರಹ್ಮಣ್ಯಲ್ಲೇ ಬೇತದ್ದು ಮೂಲದ ಸುಬ್ರಹ್ಮಣ್ಯಲ್ಲೇ ಬೇತದ್ದು ನೆನೆದವರ ಮನದಲ್ಲಿ ದೇವರು ನಮ್ಮ ಏತ್ ಭಕ್ತಿಡೆ ಪ್ರಾಮಾಣಿಕವಾದ ದೇವರ ಸೇವೆ ಮಲ್ಪೋಣ ನಂಗೆ ಖಂಡಿತವಾದ ನಂಗೆ ಸುಬ್ರಹ್ಮಣ್ಯ ನಮಗೆ ಒಲಿಪೆ ನಂಗೆ ಆಶೀರ್ವಾದ ಮಲ್ಪೆ ನನ್ನ ವಿಶ್ವಾಸಡು ನಮ್ಮ ಸ್ಥಳೀಯ ಭಕ್ತಾದಿಲು ವಿಶೇಷವಾದ ಕರ್ಣ ನಿರಂತರ ಒಂಜಿ ತಿಂಗಳು ದಿಂಚಿ ಅಂಗ್ಲೊಟ್ಟಿ ರಾತ್ರಿ ಬಗ್ಗೆ ಬೆಂದಂದುಲ್ಲೇರು ಒಟ್ಟು ಜನಕ್ಕಳು ಬಂದಾಗ ಎಂಗ್ಲು ಎಂಜಿನ ಬೇಲೆ ಅನ್ಕೇನು ಬೇರೆ ಬೇಲೆದಲ್ಲಿ ಪೂಜೆ ಆಡಲ್ಲ ಬರ್ಪೇರಿ ಆಗ್ಲಿ ಕೆಲಸಗಳು ಒಂದು ಕೆಲಸ ಮಂಜಿ ಅಭಿಮಾನ ದೇವರನ ಸೇವೆ ಅನ್ಮಣ ಭಾವನೆ ಬರ್ತದೆ ನಿರಂತರ ಶ್ರಮದಾನ ನಾತಂದು ಕರ್ಣ ಪ್ರತಿ 5,000 200-300 ಜನ ಬತ್ತು ಶ್ರಮದಾನ ಮಲ್ತೊಂದಿರ್ತೀರಿ ಇನ್ನಿಲಂಚನೆ ಕೋಡಲಂಚನೆ ಹೆಚ್ಚಿನ ಸಂಖ್ಯೆಡಿ ವಿಶೇಷವಾದ ನಿಖಿಲ್ ಮತ್ತು ತೂತಾರೆ ನಮ್ಮ ಹೊರೆಕಾಣಿಕೆದ ಒಂದು ಅಭೂತಪೂರ್ವವಾದ ಮೆರವಣಿಗೆ ಒಂಜಿ ದಾಖಲೆ ಅವನು ಎಂಕ್ಲೆ ಉಪ್ಪಿನಂಗಡಿ ಕಡಿ ಕನಿಷ್ಠ ಪಕ್ಷ 1 ಕಿಲೋಮೀಟರ್ ಮಿತ್ತಿತ್ತು ಹೊರೆಕಾಣಿಕೆದ ಮೆರವಣಿಗೆ ಅವು ನಮ್ಮ ಸೀಮೆ ದೇವಸ್ಥಾನ ಶಾಸಲಿಂಗೇಶ್ವರ ದೇವರನ್ನ ಸನ್ನಿಧಿ ಇರ್ದು ನಮ್ಮ ಎಡೆಬತ್ತ ಗ್ರಾಮ ದೇವಸ್ಥಾನಕ್ಕೆ ಅದು ಹೆಚ್ಚಿನ ಭಕ್ತಾದಿಲು ಉಬಾರ್ದ ದಿಪ್ಪು ಆಸುಪಾಸ್ತ ಬೇತೆ ಬೇತೆ ಗ್ರಾಮದಾಗಲಿ ಮಾತ ಬೇತೆ ಬೇತೆ ದೇವಸ್ಥಾನದಾಗಲಿ ಬೇತೆ ಬೇತೆ ಭಜನಾ ಮಂದಿರದಾಗಲಿ ಒಟ್ಟು ಮಾತ ಹಿಂದೂ ಭಗವದ್ಭಕ್ತಿಯರನ್ನ ಎಡ್ಡೆ ಸಹಕಾರ ಐತೊಟ್ಟಿಗೆ ಎಂಕ್ಲಿಗೆ ಸ್ಥಳಾವಕಾಶ ಲಂಚನೆ ಈ ಬೇತ ಧರ್ಮದಾಗಲ ಮೂಲ ಎಂಕ್ಲಿಗೆ ಪಾರ್ಕಿಂಗ್ ಅವಾರ್ಡ್ ಬಾಕಿದ ವಿಚಾರ ಮಾತ ರೀತಿಯ ಸಹಕಾರ ಕೊಡ್ತೀರಿ ಅಂದರೆ ಬ್ರಹ್ಮಕಲಶ ಬಂಡ ಆ ಪುಣ್ಯ ವಿಶೇಷ 16 ವರ್ಷಗಳ ಮೂಲ ಎಂಕ್ಲೆ 2-3 ವರ್ಷ ಕೊರೋನಾ ಬತ್ತು ನಿರ್ಧಾರ ಒಂಜಿ ಟೈಮಿಂಗ್ಸ್ ಒಂದು ಹೆಚ್ಚಾണ് ಈಡು 15 ವರ್ಷ ಕರೀಂಡು ಜನಕ್ಕಳ ಬೇಡಿಕೆ ಎತ್ತಿ ನಿರ್ಧಾರ ಈಡು ಏನು ಮಲ್ಪೊಡೆ ಅನಿವಾರ್ಯತೆ ಎಂಕ್ಲು ಮಲ್ತ ಬಂಡ ಎಪ್ಪನೇ ಆವಡೇನ ಈಡು ಆವಡೆ ಒಂದು ಒತ್ತಡ ಎತ್ತಂದ್ರೆ ಅಂದರೆ ಈಡು ಮಾತೆಲ್ಲ ಮಲ್ತ ಹೆಚ್ಚಿನ ರೀತಿ ಎಂಗ್ಲಿಗೆ ಸಹಕಾರ ಕೊರೊಂದಿಲ್ಲೇರು ಒಟ್ಟು ಮಾತಿನ ಸಹಕಾರ ಎಡ್ಡೆ ರೀತಿ ಉಂಡು ಎಂಕ್ಲಿಗೆ ಅಂಚನೆ ಬತ್ತಿನ ಭಕ್ತಾದಿಲೆಗೆ ನಿರಾಶೆ ಆವಂದ ಲೆಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಆವಡು ಅನ್ನದಾನ ಆವಡು ಪ್ರತಿಯೊಂದು ವಿಚಾರಗಳು ಆಗಲಿ ಒವೇ ರೀತಿಯ ಕುಂದುಕೊರತೆ ಆವಂದ ಲೆಕ್ಕ ನಮ್ಮ ಮಾತ ಮುಲ್ಪ ಸಂಘ ಸಂಸ್ಥೆಗಳ ಸಹಕಾರದೊಟ್ಟಿಗೆ ನಮ್ಮ ವ್ಯವಸ್ಥಾಪನಾ ಸಮಿತಿ ಪಕ್ಕ ಬ್ರಹ್ಮಕಲಶೋತ್ಸವ ಸಮಿತಿ ಎಡ್ಡೆ ರೀತಿ ವ್ಯವಸ್ಥೆ ಮಾಡ್ತದೆ ಪರವೂರ್ದ ಭಕ್ತರಿಗೆ ನಮ್ಮ ಸ್ವಾಗತ ಸಮಿತಿ ಮಾಡ್ತದ ಬತ್ತನಾಗಲಿ ನಮ್ಮ ಎದ್ಕೊಂಡು ಬಲ್ಪ ಆಗಲಿ ಬತ್ತಿ ಲೆಕ್ಕನೆ ಯಾಕಲೆಗೆ ಒಂದು ಬಾಜಲ್ಯ ವ್ಯವಸ್ಥೆಯಲ್ಲಿ ಎದುರು ಮಾಡ್ತದ ಇದಕ್ಕೆ ಬತ್ತನಾಗಲಿಗೆ ಪ್ರಸಾದ ಕೊರ್ಪಂಚಿನ ವ್ಯವಸ್ಥೆ ಅಕ್ಕಲಿಗೆ ಅನ್ನದಾನ ಲೆತೋಪಣ ವ್ಯವಸ್ಥೆ ಸ್ವಯಂ ಸೇವಕರು ಒಂದು 500 ಜನ ಸ್ವಯಂ ಸೇವಕರು ನಮ್ಮ ತಯಾರು ಮಾಡ್ತದ ಆ ಸ್ವಯಂ ಸೇವಕರು ಬತ್ತಿನಂಚಿನ ಮಾತ್ರ ಭಕ್ತಾದಿಲೆಗೆ ಅವಳು ಮಾಹಿತಿ ಕೇಂದ್ರಗಳನ್ನು ದೀವಂತ ಕೆಲವು ಅವಳಲ್ಲಿ ಬೋರ್ಡ್ ಬಾರ್ದ ಅನ್ನದಾನ ಓಪನ್ ಬೋರ್ಡು ಅದನ್ನು ಬಾಕಿದಿಗೆ ಬೋಪಣಂಚಿನ ವ್ಯವಸ್ಥೆ ಒಟ್ಟು ಭಕ್ತಾದಿಲೆಗೆ ಬತ್ತನಾಗಲಿ ಒವ್ವೇ ರೀತಿಯ ಸಮಸ್ಯೆ ಆವನ ಲೆಕ್ಕ ಎಡ್ಡೆ ರೀತಿಯ ವ್ಯವಸ್ಥೆ ನಮ್ಮ ಮಾಡ್ತದ
ಇಂದು ಸಾಂಸ್ಕೃತಿಕ ಸಮಿತಿದ ಸಂಚಾಲಕರಾಯಿನ ಸುರೇಶ್ ಹತ್ರ ಲಂಬೇರು ಪಾತ್ಯಾರ ಮುಂಜೆ ಅದು ವ್ಯವಸ್ಥಿತವಾದ ತಿಂಗಳು ಗಟ್ಟಲೆ ಶ್ರಮದಾನ ತಂಡ ವ್ಯವಸ್ಥೆನ ಜೋಡಣೆ ಮಲ್ಪೆರ ಬಾರಿ ಪುಡೇರೊಂದುಲ್ಲೇರು ಸ್ವಲ್ಪ ಜವಣೀರವಡು ಕಾರ್ಯಕರ್ತರವಡು ಐತೊಟ್ಟಿಗೆ ಬತ್ತಿನಂಚಿನ ಭಕ್ತರಿಗಳ ಒನಸು ತಿನಸದೊಟ್ಟಿಗೆ ಅಕಲ ಮನಸ್ಸುಗಳ ಸಂತೃಪ್ತಿ ಅಪ್ಪನಂಚಿನ ಕಾರ್ಯಕ್ರಮಗಳ ಕೊರೊಂದುಲ್ಲ ಪಂಪಂಚಿನ ಪಾತ್ರನ ಕಳ್ಕೊಂಡಿರಿ ಇಂಕಲ ವೀಕ್ಷಣೆ ಮಲ್ಪನಂಚಿನ ವೀಕ್ಷಕರ ಮುಖಾಂತರ ಭಕ್ತಾಭಿಮಾನಿಗಳಿಗೆ ಸ್ವಾಗತ ಮಲ್ತಂದಿಲ್ಲ ಈ ಕಾರ್ಯಕ್ರಮದ ಬಳಿ ನಿಖಿಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪಡಿ ದೇವಸ್ಥಾನದ ಪ್ರತಿಯೊಂದು ಕಾರ್ಯಕ್ರಮದ ಭಾಗಿಯಾಲೆಂದು ಎಂಕ್ಲವಳ ಆಶಯ. ನನ್ನ ಆಯ್ಕೆ ಆಶೀರ್ವಾದ. ಆಶೀರ್ವಾದ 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 ಆಶೀರ್ವಾದ. ಜನಸಾಮಾನ್ಯರ ನಂಬಿಕೆಯ ಪ್ರತಿಬಿಂಬ, ಉಳಿತಾಯ ಯೋಜನೆಯೊಂದಿಗೆ ಅದೃಷ್ಟದ ಭರವಸೆ. ಹಿಂದೆ ನಿಮ್ಮ ಹೆಸರನ್ನು ನೋಂದಾಯಿಸಿಕೊಳ್ಳಿ.